ಕೊರೋನಾದ ಲಾಕ್ಡೌನ್ ದ ಟೈಮ್ ಮಾತೆರೆಗ್ಲ ಒಂಜಿ ರೀತಿ ಬಂಗದ ಕಾಲ ಆಗಿರ್ತದೆ ಅಂಡಲ್ಲ ಇದು ನೋಡು ಕೆಲವರಿಗೆ ವರ ಶಾಪ ಆಗಿತ್ತನಲ್ಲ ಕೆಲವರಿಗೆ ವರ ಅದು ಕನ್ವರ್ಟ್ ಮಾಡ್ತಿದ್ದೆ ಅಂಚ ಕೊರೋನಾದ ಲಾಕ್ಡೌನ್ ದ ಟೈಮ್ ವರ ಅದು ಕನ್ವರ್ಟ್ ಮಾಡಿನೆಟ್ಟು ನಮ್ಮ ಕುಪ್ಪೆಪಟ್ಟವದ ಇರುವೈಲು ಬರ್ಕೆದ ನವೀನ್ ಶೆಟ್ರುಲ ಮೇರು ಓರಿ ಅಂತ ಪಡೋದು ಲಾಕ್ಡೌನ್ ದ ಟೈಮ್ ಮಸ್ತ್ ಬಿಸ್ನೆಸ್ ಅದ್ರ ಬೇಲೆ ಕೆಲವರಿನ ಬೇಲೆ ಕಳೆಯ ನಂಚಿನ ಸಂದರ್ಭ ಬರ್ತಿತ್ತು ನಂಚನೆ ಟೂರ್ಸ್ ಟ್ರಾವೆಲ್ಸ್ ಒಂದು ವ್ಯವಹಾರವನ್ನು ಮಾತಾಡ್ತಿತ್ತಿನಂಚಿನ ನವೀನ್ ಶೆಟ್ರು ಮೇರೆಗೆ ಅಪರ್ತರು ಬೇಲೆ ಅಂದೆ ಇಲ್ಲದೆ ಹೆಚ್ಚಿನಂಚಿನ ಸಮಯ ಈ ಸಮಯಡು ಇಲ್ಲರಿ ಪುನಗ ಟೈಮ್ ಪಾಸ್ಗೋಸ್ಕರ ಖಾಲಿ ರಡ್ಡೆ ಕೋರಿರ್ದು ಊರ್ದ ಪಕ್ಕ ಈರೋಡು ಕೋರಿರ್ದು ಶುರು ಮಾಡ್ತಿನಂಚಿನ ನಾಟಿ ಕೋಳಿ ಸಾಕಾಣಿಕೆದ ಬೇರೋಡು ಎಡ್ಡೆ ಯಶಸ್ಸನ್ನು ಪಡೆದು ಇತ್ತೆ ಸುಮಾರು 1,000 ಜಾಸ್ತಿ ಊರುದ ಈರೋಡು ಅಂಚನೆ ಕಟ್ಟದ ಕೋರಿಲೇನು ಸಾಕೋದು ಯಶಸ್ವಿನ ಪಡಿತಿನಂಚಿನಾರು ಇರುವೈಲು ಬರ್ಕೆದ ನವೀನ್ ಶೆಟ್ರು ಮೇಲೆ ಎಂಗುಲಿತು ಒಂಜಿ ರಡ್ಡು ಕೋರಿಡದ್ರು ಅಂದ ಜಸ್ಟ್ ಎಂಗುಲೇನು ಮಲ್ಪೊಡು ಮಲ್ದೆ ಜಸ್ಟ್ ಒಂದು ಜಾಸ್ತಿ ಅಂತ ಬಂದಾಗ ಒಂಜಿ ಮಲ್ಪಗೆ ಇಂಟ್ರೆಸ್ಟ್ ಅದು ಖುಷಿ ಇತ್ತೆ ಅಂತ ಐಡಿಯಾ ಎಂಚ ಬರ್ತೀನಿ ಇದಕ್ಕೆ ಟ್ರಾವೆಲ್ ಮನೆ ಪಂಪುಲು ಒಂದಿತ್ತದೆ ಇಂಚಿನ ಟೈಮಿಂಗ್ಸ್ ಒಂಜಿ ಬೇಲೆ ಬಂದು ನಮ್ಮ ವರ್ಕಿಂಗ್ ಒಂದಿತ್ತು ನೆಡ್ಡೆ ಅಂದ್ರೆ ಒಂಜಿ ದಾದನ ನಮಗೊಂಜಿ ಮನೆ ದಾದನ ಒಂಥರ ಬೇಜಾರು ಅಪ್ಪ ಒಂದು ಶುರು ಮಲ್ತದು ಇಂಟ್ರೆಸ್ಟ್ ಬರ್ತದೆ ಒಂಜಿ ರೀತಿಡು ಯುವ ಜನತೆಗೆ ಇನ್ಸ್ಪಿರೇಷನ್ ಆದ್ ಕೃಷಿ ಕ್ಷೇತ್ರಡು ತೊಡಗಿಸ ಒಂದು ಎಡ್ಡೆ ಆದಾಯನ ಮಲ್ಪೊಲಿ ಬಂದ್ಪುನೆಕ್ ಒಂಜಿ ಉದಾಹರಣೆ ಆದಲ ಉಲ್ಲೇರು ಖಾಲಿ ಕೋರಿ ಸಾಕಾಣಿಕೆ ಮಾತ್ರ ತಂದೆ ಜರ್ಸಿ ಪೆತ್ತ ಅಂಚನೆ ಏಡುಲ ಕಾಣ್ಕೊಂದಿಲ್ಲ ಒಟ್ಟಿಗೆ ಆರನ ಇಪ್ಪುನಂಚಿನ ಜಾಗಡು ಕಂಗದ ಕೃಷಿನ ಮಾಡ್ತದ್ದು ಒಟ್ಟಾರೆ ಅದು ಸಮಗ್ರ ರೀತಿಯಲ್ಲಿ ಕೃಷಿನ ಮಾಡ್ತದ್ದು ಕೃಷಿತ ಒಕ್ಕ ಈ ಕೋರಿ ಸಾಕಾಣಿಕೆದ ಒಕ್ಕ ಅಂಚನೆ ಪಶು ಸಂಗೋಪನದ ಮೂಲಕ ಹೆಚ್ಚು ಆದಾಯ ಮಲ್ಪೊಲಿ ಬಂದ್ಪುನ ಕೊಂಚ ಉದಾಹರಣೆ ಆದುಲ್ಲೇರು ಕೊರೋನಾದ ಲಾಕ್ಡೌನ್ ಟೈಮ್ ಒಂಜಿ ಶುರುವಾಯಿನ ಅಂಚಿನ ಈ ಒಂಜಿ ಕೋರಿ ತಾಂಕುನಂಚಿ ಎಲ್ಲಿ ಅಭ್ಯಾಸ ಇದೊಂದರಿಗೆ ಪ್ರಮುಖమైన ಆದಾಯನ ಕೊಡೊಂದು ಪಂಪಿನ ವಿಷಯನು ಆರೇ ಪಂಡೊಂದುಲ್ಲೇರು ಅಂಚನೆ ಖಾಲಿ ನಮ್ಮ ಊರುದ ನಾಟ್ಯ ತಂದೆ ಈರೋಡು ಮಾತ್ರ ಅಂತಂದ್ರೆ ಫಾರ್ಮದ ಕೋರಿನ ತಾಂಕೊಂದುಲ್ಲೇರು ಒಂಜಿ 3,000-4,000 ಜಾಸ್ತಿ ಫಾರ್ಮದ ಕೋರಿನ ತಾಂಕು ನಚ್ಚಿನ ವೇಳೆ ಎಲ್ಲ ನವೀನ್ ಶೆಟ್ರು ಮೇರು ಮಾಡ್ತಂದುಲ್ಲೇರು ಸರಿ ತಿಂದು ನಮ್ಮ ಕೋರಿ ತಾಂಕುನ ಹತ್ರ ಸಡನ್ ಅದು ಕೊರೋನಾದ ಪಕ್ಕ ಕೋರಿ ತಾಂಕರ ಶುರು ಮಾಡ್ತಿದ್ದಾರೆ ಅಂತೆ ಸೊ ಎಂಚ ಇರೋ ತೋಟ ಎಂಚ ಬತ್ತ ನೀರಿಗೆ ಅಂದಿದ್ದಲ್ಲ ಎಂಕಲಿಗದಲ್ಲ ದುಂಬುದ ಬರ್ಪುನಂಚೆತ್ತಿನ ಫಸಲಿಗೆಲ್ಲ ಇತ್ತ ಬರ್ಪುನಕ್ಕೆಲ್ಲ ಡಿಫರೆನ್ಸ್ ದಾಲ ಇಜ್ಜಿ ಸರ್ ಎಂಕಲ್ಲ ಅವೇ ಒಂಜಿ ಲೆವೆಲ್ ಪೋಂದು ಬಂಡ ಕಮ್ಮಿಂತ ಎಂಕ್ಲೆಗೆ ಆತಜಿ ಕೆಲವು ಜನ ತಕಲ್ನ ಒಂಜಿ ಮನಸ್ಸಡು ಇಂದಿಪ್ಪುಂಡು ಎಂಕ್ಲೆ ಕೋರಿ ತಕಲ್ನ ಕೋರಿ ಎಕ್ಕೊಂಡು ಹೋಗ್ಕೊಂಡು ದಯಪಂಡ ಈ ಪ್ರಾಣಿಗೆಲ್ಲ ಅರಣ್ಯಗಳ ಬೊಡ ಏನಂಚೆತ್ತಿನ ಒಂಜಿ ನಂಟು ಸಂಬಂಧ ಇಪ್ಪನಿಗೆ ಅವಿಟ್ಟು ಬತ್ತಿನಂಚೆತ್ತಿನ ಗೊಬ್ಬರ ಕೀಟ ಹಾಕೊಂಡು ಐಟು ಬೊಡ್ಚಾಂದಿನ ಅಂಚೆತ್ತಿನ ಕ್ರಿಮಿಕುಲೇನೆಂದು ತಿನ್ಪುಂಡು ಅಂಚಾದಿಪ್ಪನಾಗೆ ಎಂಕ್ಲೆಗೆ ಅವಿಟ್ಟು ಊಲ ಪ್ರಾಬ್ಲಮ್ ಆತು ಸರ್ ಮಂಡಿ ಈತನಟ್ಟು ಎಂಕ್ಲೆಗೆ ರಡ್ಡು ಮೇಟ್ಲ ಆದಾಯ ಅಂದೇ ಪನೋಡು ಒಂಜಿ ರೀತಿಡೆ ಅಂದು ಆದಾಯನ ಒಂಜಿ ರೀತಿಡೆ ಅವು ವರ್ಷಗೋರ ಒಂಜಿ ಆದಾಯ ಅಂದ್ ಪನ್ಪಿನ ಎಂಕ್ಲೆಗ್ ಖಂಡಿತವಾದ ಎಂಕ್ಲೆಗೆ ಒಂಜಿ ಪ್ಲಸ್ ಪಾಯಿಂಟ್ ಅಲ್ಲಿ ಇತ್ತ ರೀತಿದ ಶುರು ಮಲ್ಪನಾಗ ಏತು ಕೋರಿತ್ತು ಪಕ್ಕ ಇತ್ತ ಏತು ಕೋರಿ ಉಂಡು ಇಜ್ಜಿ ಸರಿ ಎಂಕುಲು ಸುರು ಮಲ್ಪನ ಬಣ್ಣ ಮಲ್ಲ ಪನ್ಪಿನ ದಾಲೈತಿ ಎಂಕುಲು ಒಂಜಿ ರಡ್ಡು ಕೋರಿಡೆ ಸುರು ಮಲ್ದಿನ ಹಾಕುಲು ಬೊಕ್ಕ ಎಂಕುಲು ಒಂಜಿ ಒಂಚೂರು ಜಾಸ್ತಿ ಅನಾಗ ಎಂಕುಲು ಕುಡುವರೇನೋ ವೀಡಿಯೋ ತೋದಾನಾಗ ಅವೇನ ಒಂಚೂರು ಅನಾಗ ಬೇತೆ ಕನತ್ತದು ತಾಂಕದ ಬೊಂಡೊಂದಿತ್ತಿನ ಎಂಕುಲು ವರಾನೆ ಕನತ್ತದಾಲ ಮಸ್ತ್ ನೇನು ಕೋರಿ ಮಲ್ತ ತಾಂಕದಿನ ಆತು ಸರ್ ಅಂಚ ಇದು ನಮ್ಮ ಪೂರ ರೀತಿಯ ಪಂಡ ಎಂಕುಲು ಅಪ ಸುರು ಮಲ್ಪನ ತಮಿಳ್ನಾಡು ಭಯಂಕರ ಫೇಮಸ್ ಇತ್ತನ್ ಸರ್ ಅಂಚ ತಮಿಳ್ನಾಡು ಈರೋಡು ಅಂಚೆದು ಪೂರ ಒಂದೊಂದು ಪೆರಡೆಲ್ಲ ಪುಂಜಲೆಲ್ಲ ಕನಪದ ಒಂಚೂರು ಮಂಡ ಈ ಎಂಕಲ್ನ ದಕ್ಷಿಣ ಕನ್ನಡ ತೂಪುನೊಂದಿತ್ತಿನ ಒಂಚೂರು ರೇಟ್ಗೆ ಭಯಂಕರ ಡಿಮ್ಯಾಂಡ್ ಇಪ್ಪುನೇರ್ದ ಹತ್ರ ಆ ರೇಟ್ ಎಂತ ತೂವರೆ ಪನ್ನಾಗ ಅಂಚಿರ್ದು ಒಂಜಿ ಎಂಕುಲು ಒಂಜಿ 10-30 ಪೂರ ಕೋರಿ ಕಾಣತ್ತದ ಅವಿತ ಬ್ರೀಡಿಂಗ್ ಪೂರ ಮಲ್ತದೆ ಪಂಡ ಎಂಕಲೆಗಳು ಒಂಜಿ ಮಾರ್ಕೆಟ್ ಮಲ್ಪನಾಗ ಅವಳು ಅಂಚೆ ಇತ್ತನಂದಿತ್ತಿನ ಎಡ್ಡೈತೆ ಅಂಚೆ ಇದನ್ನಕ್ಕೆ ಎಂಕಲ ಖಾಲಿ ದುಂಬದೆಲ್ಲಕನ ಇತ್ತನಂದಿದ್ದ ಜನಕುಲು ಓಲ ಚೇಂಜಸ್ನು ಬಯಸ್ಸನು ಅಂಚೆ ಅದಿಪ್ಪನಾಗ ಚೇಂಜಸ್ ಮಲ್ಪನ ಒಂಜಿ ಮನುಷ್ಯನ ಕರ್ತವ್ಯ ಅವು ಆಯನ ಒಂಜಿ ಜೀವನದ ಒಂಜಿ ಬಿಸ್ನೆಸ್ ಲೈನ್ ಪೋಪೆ ಅಂದಿತ್ತಿನ ಆಯನ ಯಶಸ್ವಿಗ ಒಂಜಿ ಸಾಧ್ಯ ಆದಿಪ್ಪುನು ನನ್ನ ಅನುಭವ ಇದು ನಮ್ಮ ತುಳುನಾಡು ಕಟ್ಟಾಗಿಲ್ಲ ಕಟ್ಟದ ಕೋರಿಗಿಲ್ಲ ಅಂದೆ ಎಡ್ಡ ಡಿಮ್ಯಾಂಡ್ ಉಂಟು ಖಂಡಿತ ದಯಪಂಡಂದಿತ್ತಿನ ನಮ್ಮ ಎತ್ತ ಕೋಟಿ ಕಟ್ಲೆ ತಿಂಗೋಲುಗು ಲಕ್ಷ ಕಟ್ಲೆಯನ್ನು ನಮ್ಮ ತಮಿಳ್ನಾಡು ಆತ ಆಂಧ್ರಗ ನಮ್ಮ ಪಾಡುವ ಅಂಚಿನವಲ್ಲೇ ನಮಕ್ ಬೋಡಿತ್ತು ಎತ್ತನ್ನ ನಮ್ಮ ಬಂಡ ದೀಪದ ಅಡಿಟ್ಟು ಬೆಳಕಿಪ್ಪುಜಿ ಒಲ್ಲ ಬೆಳಕಿಪ್ಪು ನಾವೇನು ಕಾಣಪ್ಪ ಅಂಚಾದಿಪ್ಪನಾಗ ಅವೇನೇ ನಮನೇನು ನಮ್ಮಡ ಬೋಡ ಏನತ್ರ ಜಾಗೊಂಡು ನಮ್ಮ ಅವೇನು ಉಂಬೋಳಿ ಬಿಡುಪ ಅತ್ತ ಬಂಡಂದಿತ್ತ ನಾವೇನೇ ದಾಲ ಒಂಜಿ ಕೃಷಿ ಮಲ್ಪಂದಂಚ ಅಂಚಿನವಳು ಒಂಜಿ ವೇಳೆ ಏರೆಗಳ ವಿವೇಕರ್ನ ಒಂಜಿ ಎಲ್ಲ ಜವನೇರಿಯ ಮಲ್ಪನೊಂದಿತ್ತನಂದಿತ್ತಂಡ
ಆ ಪೊರ್ತುಡು ಅಂಚಿನ ಜಾಗನೆಲ್ಲ ಈಸು ದೇತೊಂದ ಅತ್ತು ಗೌರ್ಮೆಂಟ್ ಸಬ್ಸಿಡಿನ ದೇತೊಂದ ಅತ್ತೊಂದು ಇತ್ತನ ಅಕ್ಲೆಗೆ ಒಂಜಿ ಸ್ವಾವಲಂಬಿ ಅದು ಬದುಕುನೊಂದು ಇತ್ತನಂದು ಇತ್ತನಂದು ಪೂರ ಇಂಚಿನ ಎಲ್ಲೆಲ್ಲಿ ಅಂದೇನಿಂದ ಅತ್ತಿನ ತೋಟಕ್ಕೆ ಬೇತೆ ಇಂಚಿನ ತಲೆಕುಲು ಪೂರ ಇತ್ತನಂದು ಇತ್ತಂಡ ಅವೇನು ಒಂಜಿ ಎಡ್ಡೆ ಆದಾಯವಾದ ದೆತ್ತೊನೊಳಿಂದು ಎನ್ನ ಒಂಜಿ ಅನುಭವ ಇಜ್ಜಿಂದ ಇತ್ತನ ಒಂಜಿ ಇಲ್ಲಾಡು ಒಂಜಿ ಕಣ್ಣನ ಬಿಡದು ಇತ್ತನ ಒಂಜಿ ಬೊಡೆದಿಲ್ಲ ಜಸ್ಟ್ ಪಂಡ ಮಲ್ಲ ಪನ್ಪುಜಿ ಒಂಜಿ ರೆಡ್ ಪೆರಡೇನೆ ಅಂತ ಅಂಕದು ಒಂಜಿ ಸೈಡ್ ಆದಾಯದ ಲೆಕ್ಕ ಒಂಜಿ ತಿಂಗೊಲುಗು ದಾಲ ಇಜ್ಜಿಂದ ಇತ್ತನ ಒಂಜಿ ಕೋರಿ ಸೇಲ್ ಅಂದ ನಮ್ಮ ದಕ್ಷಿಣ ಕನ್ನಡ ದಾಲ ಇಜ್ಜಿನಗಳು ಮಿನಿಮಮ್ ಒಂಜಿ 3,000 4,000 ಇಂಸಾರನೇ ಪತ್ತಲೆ ಅಂತೂ ಅವು ತಿನ್ಪುನೊಂದು ಇತ್ತಿನ ನಮ್ಮ ದಕ್ಕದ ಪಾಡ್ನೆ ಅಂಚೆತ್ತಿನ ತಿನ್ನಿದ್ದಿಂದ ಐಕ್ಲು ಬದುಕೋ ಪಜ್ಜೀರ ಉಪ್ಪು ರೈಕ್ಲಿಗೆ ಬೋಡಾಯಿನ ಅಂಚೆತ್ತಿನ ವಸ್ತು ಅಪ್ಪ ಒಂಜಿ ವರ್ಷದ ಆಲೋಚನೆ ಒಂಜಿ 10 ಕೋರಿ ಅಕ್ರೆಡ್ ಒಂಜಿ ಮಲ್ಪರ ತೀರಂದಿತ್ತಂಡಲ್ಲ ಒಂಜಿ 30,000 ರೂಪಾಯಿ ಒಂಜಿ ಇಲ್ಲದ ಖರ್ಚು ವರ್ಷ ಉಪ್ಪು ನಮಗೆ ಗೊತ್ತಾಪುಜಿ ಎಲ್ಲಿಯ ಒಂಜಿ ಅಮೌಂಟು ನಮ್ಮ ಒಂಜಿ ನಮ್ಮ ಇಲ್ಲದ ಖರ್ಚಿಗೆ ಆದಾಯ ಆದಿಪ್ಪು ನನ್ನ ಅನುಭವ. ಏರೆಂದು ಸ್ಟಾರ್ಟ್ ಮಾಡ್ತಿ ಬಗ್ಗೆ ಏರ ಮಾರ್ಗದರ್ಶನ ತಂದಾರ ಖಂಡಿತ ಸರ್ ಮಸ್ತ್ ಜನತಲ ಯಾನ್ ಪೋತೆ ದಯಪನ್ನ ಯಾನ್ ನೆನ್ತುವರೆ ಯಾಂಕಿ ಈತ ಒಂಚೂರು ಮಲ್ಪೋಡು ಪನ್ಪಿನ ಅಂಚೆತ್ತಿನ ಮಾನಿ ನಾಗನ್ನ ಅಂಚೆತ್ತಿನ ನೆನ್ ಪೂರ ಫಾರ್ಮರ್ ತೂತೆ ಬಕ್ಕಲ ಕೆಲವು ಫಾರ್ಮರ್ಸ್ನ ಕಡೆ ಪೋತೆ ಅಂಚನೆ ಇತ್ತನಲ್ಲ ಕೆಲವೊಂಜಿ ನಮಕ್ ಅವು ಮಸ್ತ್ ಪ್ಲಸ್ ಪಾಯಿಂಟ್ ಆತನ ದಯಪಂಡ ಈ ನಮ್ಮ ಅನುಭವನೇ ಯಾವುಜಿ ನಮ್ಮ ಬಂದ ಚಾರುಕ್ಯ ಬನ್ಪೆ ದಯಪನ್ನಂದು ಇತ್ತಂದ್ರೆ ಜೀವನೋಡು ಕಲ್ಪರೆ ದಿನನಿತ್ಯಗೆ ಮದಪರ ಕ್ಷಣ ಮಾತ್ರ ಯಾವ ಒಂದು ಅಂಚಾದಿಪ್ನಾಗ ಎಂಕಲ್ನ ಪ್ರಸ್ತೆ ಅನುಭವನು ಮಸ್ತ್ ಜನ ಒಂದು ಯೂಟ್ಯೂಬ್ ಬಿಡ್ತೂತ ಅಂಚೆ ಕೆಲವೊಂದು ಅನುಭವ ಎಂಕ್ಲೆ ಸಕ್ಸಸ್ ಆದ್ರೆ ಕೆಲವೊಂದು ಅನುಭವ ಯೂಟ್ಯೂಬ್ ಬಿಡ್ತದ್ದು ಫೈಲ್ ಆತಂಡೆ ನಮ್ಮ ಅನುಭವನೇ ನಮಕೊಂಜಿ ಅಂತಿಮ ಗುರು ಒಂದು ಪನೋಲಿ ಫ್ಯಾಮಿಲಿ ಸಪೋರ್ಟ್ ಖಂಡಿತ ಸರ್ ಹಿಂದೂ ಈತಿ ಎಂಕುಲು ಯಾನು ಆಲ್ರೆಡಿ ಯಾನು ಪಿದೇ ಇಪ್ಪುನು ಜಾಸ್ತಿ ಅದು ಟ್ರಾವೆಲ್ಸ್ ಲೈನ್ ಬಂದು ಎನ್ನ ಫ್ಯಾಮಿಲಿ ಮೆಗ್ಗೆನ ಹಾಕಲು ಬಗ್ಗೆ ಎಂಕ್ಲ ಬೇಲೆ ಸಾಕಲು ಎಂಕ್ಲ ನಾಯಿ ಇಲ್ಲ ನಂಡ ಪ್ರಾಣಿ ಇಲ್ಲ ಎಂಕ್ಲಿಗೆ ಹೆಲ್ಪ್ ಮಲ್ದಿ ನಡೆದಾದ್ರೆ ಎಂಕುಲು ಈ ಮಟ್ಟಿಗೆ ಒಂದೇನು ಬೆಲಪದ ಒಂಚ ಮಟ್ಟ ಬೆಲಪದ ಪನ್ನಂದೆಲ್ಲ ತಪ್ಪ ಒಂದು ಅಂಚೆ ಫ್ಯಾಮಿಲಿನ ಒಂಜಿ ಸಪೋರ್ಟ್ ಬೋಡೆ ಆ ಬಿಸ್ನೆಸ್ ಮಲ್ಪುಂಡಲ್ಲ.